ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು. ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಇನ್ನು ಮುತಾಲಿಕೆಡ್ ಮೂಡ್ದು ಬರೊಂದು ಪುಚ್ಚಿತಿನ ಬಲೆ ತೆಲಿಪಾಲಿ ಕುಸಾಲ್ದ ಪಂತದ ಎಸಲ್ ಐನೆತ್ತ ಸುರುತ್ತ ಸುತ್ತದ ಈ ಸಂಚಿಕೆ ನಿಕಲೆನ್ ಮಾತಿರಲ್ಲ ಮೊಕ್ಕಿಡಿದುಕೊಂಡಲೇ ಬಂದಲೆ. ಈ ಒಂಜಿ ಐನೇ ಯಜ್ಞಗ್ ಮಮಲ್ಲ ಸಹಕಾರ ಕೊಡ್ತಿನ ಕುಲು ಕೃಷ್ಣ ಜೆ ಪಾಲೆಮೇರ್ ಮೇರ್ನ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್. ನರಮನಿ ಏತೆ ಕಾಸಿತ್ತಿನಂದಾಂಡಲ, ಏತೆ ಮಲ್ಲ ಕುಟುಂಬದ ಪುಟ್ಟುನಂದಾಂಡಲ, ಆ ಎಡ್ಡೆ ಒಂಜಿ ಗೇನದ ಬರವು ಇಜ್ಜಿಂದಾಂಡ ಅವು ಪೊಕ್ಕಡೆ ಅಂದ್ ಬನ್ಪಿರ ಅಂಚಿತ್ತಿನ ಅಲ್ಪ ಎಡ್ಡೆ ಬರವುದ ಗೇನನ್ನು ಕೊರ್ಪಿನ ಅಂಚಿತ್ತಿನ ಒಂಜಿ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್. ಅಕಲ್ನ ಮಲ್ಲ ಮಟ್ಟದ ಸಾಕರ ದಾತ್ರ ನೆತ್ತ ಪುದರೆ ವಿಕಾಸ್ ಕಾಲೇಜ್, ಬಲೆ ತೆಲಿಪಲ್ಲೆ ಕುಸಾಲ್ದ ಪಂತ ಎಸ್ ಎಲ್ ಐನ. ಬಂದಲ ಈ ಒಂಜಿ ಲೇಸಿಗೆ ತೆರಾಣ ದಿಂಜಾದಿ ನಕುಲು ನಮ್ಮ ಡೈರಿ ಡೇ ಐಸ್ ಕ್ರೀಮ್ ಸಂಚನೆ ಸಿಟಾಡೆಲ್ ಡೆವಲಪರ್ಸ್, ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ವಿ ಎಸ್ ವೆಂಚರ್ಸ್. ಮರ್ಗಿಲ್ದ ಸಹಕಾರ ಉಂಡು ವಿಸ್ಮಯ water park, B A plywood ಅಂಚನೆ ರಿಷಿ hardware, just juice, X Sundays, unity hospital ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು. ಅಕಲ ಒಟ್ಟುಗು ರೋಟರಿ ಕ್ಲಬ್ ಮೂಡಬಿದ್ರಿ ಮಕ್ಕಳ ಮಮಲ್ಲ ಸಹಕಾರ ಉಂಡು. ವೇದಿಕ್ ಸಂಖ್ಯಾ ವಾಸ್ತು, ಟೆಕ್ನಿಕಲ್ ಸ್ಟೆಬಿಲೈಸರ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು. ಬಂದಲೆ ಈ ಒಂಜಿ ಕಲಾ ವಿಶೇಷವಾದ ವಿಜಯಣ್ಣನ ಮಾಮ ಭಾಸ್ಕರ್ ಸೆಮಿತ ಮೇರ್ನ ಪುದರ್ದ ಈ ಕಲಾ ಇತ್ತ. ಈ ಕಲಕ್ ಜಪ್ಪರೆ ಒಲ್ಲೆರು ಬೆಳ್ತಂಗಡಿದ ತೆಲಿಕೆದ ಅರಸುಲು. ವಿಚಾರದಾದ ಪಂಡ ಒಂಜಿ ಪಾತೆರುಂಡು, ಬಡವಗ್ ವರಾನೆ ಐಶ್ವರ್ಯ ಬತ್ತನಿಂದ ಅಂಡ ತಿಂಗೊಲ್ದ ಬೊಲ್ಪುಗ್ಲ ಕೊಡೆ ಪತ್ತುವೆಗೆ. ಅಂಚನೆ ಒರಿಯಾಗ ಕಾಸಾಯಿ ಪೆಟ್ಟಿಗೆ ಎಂಚಿನ ಮಲ್ಪಡೊಂದು ಗೊತ್ತಾಪುಜಿ. ಅಂಚ ಒರಿಯ ಕಾಸ ಅಂಡ ದಾದ ಮಲ್ಪುವೆ ಪನ್ಪಿನ ವಿಚಾರ. ಒರಿಂಚೆ ದಿನ ಕಾಸಾನಗ ನಮ್ಮ ತುಳುನಾಡ್ದ ಒಂಜಿ ಪೆರ್ಮೆದ ಕಲಾ ಯಕ್ಷಗಾನನು ಗೊಬ್ಬರ ಪೋಪೆಗೆ. ಅವಳ ಯಕ್ಷಗಾನ ಎಡ್ಡೆ ಕಲಾವಿದೆರಡತ್ತು ಒಟ್ಟಾರೆ ಎರಡೆರನ ಪಾಡ್ದು ಯಕ್ಷಗಾನ ಮಲ್ಪೆಗೆ. ಅಂಚ ಮಲ್ಪನಾಗ ದಾದಾಪುಡು ತೂಕ ಎದುಕೊನ್ಗ ತೆಲಿಕೆದ ಅರಸುಲು ಬೆಳ್ತಂಗಡಿ. ಈ ಪ್ರಹಸನಡ್ ಬರ್ಪುನ ಕತೆ, ಸಂಭಾಷಣೆ, ಪಾತ್ರ ಕೇವಲ ಕಾಲ್ಪನಿಕವಾದಿಪ್ಪುಂಡು. ಒವ್ವೇ ಧರ್ಮ, ಜಾತಿ, ಪಂಗಡ, ಕಲೆ ಅಂಚನೆ ಕಲಾವಿದರಿಗೆ ಅವಮಾನ ಮಲ್ಪುನ ದೃಷ್ಟಿ ಅತ್ತು. ಕೇವಲ ಹಾಸ್ಯದ ದೃಷ್ಟಿಡ್ ಈ ಪ್ರಹಸನ ಮಲ್ತೊಂದುಲ್ಲ. ಈ ಪ್ರಹಸನದ ದಲ ದೋಷ ಇತ್ತಂಡ ಈ ಎಲ್ಯ ಕಲಾವಿದರಿಗೆ ಕಲಾವಿದರ್ನ ಮಿತ್ತು ಮಾಪು ಇಪ್ಪಾಡು. ಬರ್ಪೆ ಮಂತ್ರ ಓಡೆ ಹೋತ ನಿದ್ದೆ ಮಾರ. ಹೆಕ್ ಎಕ್ಕಡೆ ಬರ್ರ ಬಂತೆ ಮಾರ. ಇನ್ನು ನನ್ನ ಬತ್ತಿದ್ದೆ ಮೂಲು ಬತ್ತ ಕಾಪುನ ಏರ್ ಕಾಪುನ. ಬರ್ಪ ಬರ್ಪೆ ಬಂದ್ರೆ ಕಾಲ್ ಮಾಡ್ತಾರೆ. ಹೆಕ್ ಇನ್ನು ಬಜಿ ಬಂಗ ಮಾರ. ಹಲೋ, ರಿಂಗ ಒಂದು ಮಾರ. ಹಲೋ, ಓಲ್ಲ ಮಾರಾಯ, ಪತ್ತೊಂಜೆ ಬರ್ಪ ನನ್ನ ಬತ್ತಿ ಓಲ್ಲೈ ಮುಲು ಕಾಪುನೇರು ಮುಲು ಬತ್ತದು. ಆ ಬರ್ಪ ಬಲ ಮಾರ, ಸಾಲದ ಗ್ರೌಂಡ್ ಬಲ, ಬೇಗ ಬಲ. ಓಲ್ಲೈ ಹೊಕ್ಕಡೆ ಜನ. ಛೇ. ಅಬ್ಬಾ, ಒಂಜಿ ಅರ್ಜೆಂಟ್ ಮಂತ ಮಾರಾಯ. ಯಾರು ಬಂಗಾಂಡ್ ಮಾರ. ಇದು ಈತು ಬರ್ರ ದಾಯ್ ಕಾಲ್ ಮಂದ ದಾಯ್. ಒಂದು ದಾದ ಮಾರ, ಒಂದು ದಾದ. ಒಂದು ದಾದ ಬಂಪುನ ಮಾರ. ಈ ಒಂಜಿ ಕಾಲ್ ಮಂತ ಅರ್ಜೆಂಟ್ ಯಾನ್ ಮೀದು ಅಪಗ ಬೈರ ಸುಡುಲ್ಲೆ. ಈ ಅರ್ಜೆಂಟ್ ಮಂತ ಬಂಡದು ಪ್ಯಾಂಟ್ ಪಾಡೊನ್ನಿ, ಅಂಗಿ ಪಾಡೊನ್ನಿ, ಸೀದಾ ಬತ್ತೀನಿ. ಅಂದು ಜಾಲಿಗೆ ಬಂದ ನೆಂಪಣ್ಣಿ ಯಾನ್ ಚಡ್ಡಿ ಬಾರ್ದು ಜಿಂದು. ಐಕ್ ಬುಕ್ಕ ಉಲಾಯ್ ಬೈನಿ, ಚಡ್ಡಿ ಪಾಡೊನ್ ಸೀದಾ ಬತ್ತೀನಿ. ಅಂದನ್ನ ಚಡ್ಡಿ ಉಲೈ ಬಾಡ್ಲಿ ಒಂದು ಪಿಜಾಯ್ ಜಾಗ ಮಾರ, ಚಲಿಪಾರ್ ಹಾಕ್ಲಿ. ತುಲಾ ನಮಕ್ ಚಡ್ಡಿ ಪಾಡ್ ನಾನು ಐನ್ ಓಲ್ ಪಾಡೋಡು ಒಂದು ಒಂದು ಇಜ್ಜಿ ಪಾಡ್ನಾಡು ಒಟ್ಟಾಸಿ ಚಡ್ಡಿ ಪಾಡಿ ಎನ್ನ ಅದು ಈತ ಎಲ್ಲ ತಿಂದ ಐತೆ. ಮುನ್ನೆ ಇದ್ದೇನೆ. ಆ ಮುನ್ನೆ. ಮುನ್ನೆ. ಆ ಮೂಜಿ ತಿಂಗಳ ಮಾರ ಎಂಕ್ ತಿಗ್ನಂತೆ ಓಡ. ಆಯ್ನಿ ಕಾಲ್ ಮಸ್ತ್ ಬರ್ರ ಅಂತಿ. ಅಂದ. ಬರಡು ಅಂತೆ ಜಿ ಬಸ್ಸ ಬರ್ಪೈತೆ ದಾಚ ಬತ್ತಾರೆ ತೂಕ. ಓಲ್ಲೆ ಮಾರೆ. ಮೂಜಿ ತಿಂಗಳ ಅನ್ಕೋ ಅಂದೆ. ಅಲೆ ಏರ ಬರ್ಕೊಂಡು ನಾಯನೇನಾ? ಇದು ಕೇರಳದ ಸಿಂಗಾರಿ ಮೇಲೆ ತಕಲ್. ಮತ್ತೆ. ಚಂಡೆ ದಾದ ಮಾರೆ ಇಂದೇರು ಗೊತ್ತಾಯ್ತು ನಿಕ್ಕೆ? ಏರು? ನಮ್ಮ ಮುನ್ನೆತ್ತ. ಏರು ಮುನ್ನೆ? ಹಾ. ದಾದಮ್ಮೆ ಮುನ್ನ. ದಾದನ್ನ ರಡ್ಡು ಮೇಡ್ದಿಲ ಹಾಕುಂದ್ರೆ ಅಂದದ ವಾಲಿಬಾಲ್ ಮೂಲು. ಬುಕ ದಾದಮ್ಮೆ ಮೂಜಿ ತಿಂಗೋಲ ಅಂಡೆ ನೀನು ತೂ ಅಂದೆ ಓಡಬೋದಿತ್ತ ದುರ್ಬೋಯ್ತೆ. ಮೂಜಿ ತಿಂಗಳು. ಇತ್ತೆ ಮೂಜಿ ಮೂಜಿ ಸೇರ್ದು ಒರ್ಂಬಾಪ್ ನಾಂದ್ ಮಾರ, ಒರ್ಂಬಾಪ್ ನಾಂದ್. ಅವೇ ಮೂಜಿ ತಿಂಗಳು ದುಮ್ಮ ಒಂಜಿ ಜಾತ್ರೆ ಇತ್ತನತ. ಅಲ್ಲೊಂಜಿ ಲಕ್ಕಡಿ ಬಿದ್ದೆ ತಿತ್ತೆ. ಒಂಜಿ ಲಾಟ್ರಿ ಲಕ್ಕಡಿ ಲಕ್ಕಂಡು. 3 ಲಕ್ಷ. 3 ಲಕ್ಷ? ಹಾ, ಅಂತವೇನು ಕೊನಾರಂದು ಪೋಯಿನಿ. ಸಿಕ್ಕನ 3 ಲಕ್ಷ? 3 ಲಕ್ಷ ಪೂರ ತಿಕ್ಕಿಜಿ, ರಡ್ಡಾರ ಕೊರಿಯರು. ರಡ್ಡಾರ? 50,000 ಉಡುಮುಂಡು ಮಾರ. 50,000 ಧರ್ಮೋದಿಕ್ಕಿನತ ಕೊರ್ಚಿ ಬಂಡೆ. ಅಂಚ ಈ 2.5 ಲಕ್ಷ ತಿಕ್ಕಿ ಪೆಟ್ಟಿಗೆ ಸೀತಾ ಪೋಯಿನಿ ಬಜಿಪೆಗೆ ಹೆಂಗ್ ಕೊಂಚ ಎಲ್ಲಿಡ್ದು ಕೊಂಚ ಬಾರಿ ಆಸೆ ಇತ್ತು ಇಮ್ಮನೋಡು ಕುಲ್ಲೋಡು ಕುಲ್ಲೋಡು ಅಂಚ ಕಾಸು ತಿಕ್ಕಿ ಪೆಟ್ಟಿಗೆ ಪೋಯಿನಿ ಬಜಿಪೆಗೆ ಬಜಿಪೆಗೆ ಪೋದು ಇಮ್ಮನೋಡು ಕುಲ್ಯ ಐಟ್ಲ್ಯಾಂಡ್ ನ ಚೋರ್ರೆ ಖಂಡಿತ ಬರಿತಾನೆ ಸೀಟ್ ಆವುದುಂಡು ಬರಿಟ್ಟದಾಗ ಮಾರಾಯ ಕೊಲ್ಲ ಕಕ್ಕರ ಬತ್ತುಂಡ ಮಾರಾಯ ಅಂಚಿ ನೋಡ್ಬೋದು ಕುಲ್ಯ ಕುಲ್ಲನಾಗ ಬರಿತ ಜನಕ್ಕೆ ಎನ್ನ ಅನ್ನ ಈ ರಿಮಾನೋಡು ಪೊಸತ್ತು ಕುಲ್ಲನ ನಂದು ಅಂದಾತ ಯಾನ್ಲ ಪೊಸತ್ತು ಕುಲ್ಲನ ಐಕ್ ಅಂದ ಅಣ್ಣ ಅಂದೆ ಐಕ್ ಅನುಭವ ಎಂಚುಂಡು ಕೇಂಡೇರು ಐಕ್ ಏನ್ ಪಂಡೆ ದಾದೆ ಅನ್ನ ತೀರ್ತು ತೂನಾಗ ಜನಕ್ಕುಲ್ ಪುರ ಪಿಜಿಂದ ಲೆಕ್ಕ ತೋಜುವೆರು ಐಕ ಜನ ಕೆಪ್ಪೆಗೆ ಹಾಕದು ಬನ್ನಿ ಅನ್ನ ನನ್ನಲ್ಲ ಇಮ್ಮಾನ ಮಿತ್ತು ಪೋತುಜಿ ತೀರ್ತು ಉಪ್ಪುನೆ ಪಿಜಿನೇ ಎಂದು ಬುಗ ನಿನ್ನಾಲೊಂಜಿ ಎಂಚಿನ ಮೇ ಕೋಲ ಐತೆ 2 ಲಕ್ಷ 2.5 ಲಕ್ಷ ಮುಗಿನ 1 ಲಕ್ಷ ಖರ್ಚಾಂಡು 1.5 ಲಕ್ಷ ಅಂಚೆನೆ ಉಂಡು ಅವೇ ದಾದ ಮಲ್ಪನಂದು ಗೊತ್ತಾಪುಜಿ ಕಾಸು ಒಟ್ರಾಸಿ ಖರ್ಚು ಇತ್ತೆ ಇತ್ತೆ ಎನ್ನಡ ಒಂಜಿ ಎಡ್ಡೆ ಐಡಿಯಾ ಉಂಡು 1.5 ಲಕ್ಷ ಒಂಜಿ ಎಡ್ಡೆ ಐಡಿಯಾ ಉಂಡು ಒಂಜಿ ಎಡ್ಡೆ ಪಿಕ್ಚರ್ ತುಳು ಪಿಕ್ಚರ್ ಎತ್ತನೆ 1.5 ಲಕ್ಷ ಈಗ ಭಾಷೆ ಚಂದ 1.5 ಲಕ್ಷ ಪಿಕ್ಚರ್ ದೆಪ್ಪರ ಅಪ್ನೆ ಮತ್ತೆ ದೆಪ್ಪರ ಆಪುಜಿ 4 ಲಕ್ಷ ಬೋಡು ಒಂಜಿ ಪಿಕ್ಚರ್ ದೆಪ್ಪರು ನಾನು 4 ಲಕ್ಷ ಅಣ್ಣ ಓ ಅಣ್ಣ ಏನೋ ಒಂಜಿ ಐಡಿಯಾ ಉಂಡು ಏಮನ್ಪೆ ಅಣ್ಣ ತುಳಿ ದಾದ ಬಂಡ ನಮ್ಮೊಂಜಿ ಕಬಡ್ಡಿ ಗೊಬ್ಬ ನಂಜಿ ಕಬಡ್ಡಿ ಬರ್ಚಿ ಕಬಡ್ಡಿ ಬರ್ಚಿ ಇತ್ತೆ ಕಬಡ್ಡಿ ದನೆ ಸೀಸನ್ ಇಡೀ ದಿನ ಟಿವಿ ಅವುವೆ ಬರ್ಚವು ಅವು ಬರ್ಚಿ ಎಂಕ ಅಂದಾಜೆ ಅಂಡ್ ಒಂದು ನಿಕ್ಲ ಚಿತ್ತನೇ ಲೋಕಲ್ ಐಡಿಯಾ ಅಂದ್ I can ತಯಾರಾದೇ ಬೈದೆ ನಮ್ಮೊಂಜಿ ಎಲ್ಲೆಡು ಆಟ ಗೊಬ್ಬಂಡೆ ಅಂದು ಆಟ ನಿಜ ಮಾರ ಎಂಕಲ ಆಟ ಮನ್ಪರ ಉಂಡಾ ನಾನೇ ಮಲ್ಪಂದೆ ಅಂಚ ಭಾಗವತಿರ ಪೂರ ತೂತೆ ಅನ್ಲ ಭಾಗವತಿರ ನಿಕ್ಲ ಗುರ್ತುಡು ಏನಡ ಭಾಗವತಿರು ಉಲ್ಲೇರ ಭಾಗವತಿರ ಎಂಕ್ ಇಂಬೆ ರಾವ ಅಂದ ನೇರು ಸತೀಶ್ ಭಟ್ಲೆ ರಾವ ಅಂದ ಆರು ನಿನ್ನೆ రెండు ಉಲ್ಲೇರ ಆರ್ ಬಿಸಿ ಇಲ್ಲೇರು ಮಾರೆ ಏನ್ನ ಲೆಕ್ಕುಡು ಆ ಕನ್ನಡಿ ಕಟ್ಟಾವ ಅಂದ್ ಕನ್ನಡಿ ಯಾರ್ಲ ಬಿಸಿ ಇಲ್ಲೇರು ಕೈದೆಪ್ಪಿಯ ಬ್ಯಾಗ್ 1.5 ಲಕ್ಷ ಉಂಡು ಮುಳ್ಳು ಕನ್ನಡಿ ಕಟ್ಟೆರ್ಲ ಬಡ್ಚಿ ಪಟ್ಲೆರ್ಲ ಬಡ್ಚಿ ಯಾನೊಂಜಿ ಭಾಗವತಿರ ವ್ಯವಸ್ಥೆ ಮಲ್ದೆ ಇಂದ ಪೋ ಗೋಣಿ ಮಾತಾಲ ಅಣ್ಣ ಓ ಅಣ್ಣ ಇಂದೇ ಇತ್ತೆ ಉಪ್ಪಾಡು ಪ್ರಸಂಗ ಓ ಅಣ್ಣ ಪ್ರಸಂಗ ಪ್ರಸಂಗ ನಿನ್ನ ಅಧಿಕ ಪ್ರಸಂಗ ಅಣಬೆ ಬಾರಿ ಪ್ರಸಂಗ ಓ ಅಣ್ಣ ಭಕ್ತ ಪ್ರಹ್ಲಾದ ಭಕ್ತ ಪ್ರಹ್ಲಾದ ಐಟ್ ಏತ್ರ ಏತ್ ಪಾತ್ರ ಉಂಡು ಪಾತ್ರ ಐಟ್ ಪಾತ್ರ ಮೂಜಿ ಬರ್ಪುಡು ಅಡ್ಡ್ಯಾರ ತೊಂದುರ್ದವರ ತೋಪು ಪಾತ್ರ ಮಾರಾಯ ಪಾತ್ರ ನಿನ್ನಡ ಪಾತಿರ್ದ ಇಂಕಿ ಕೆಪ್ಪು ಉಪ್ಪ ಒಂದು ಮಾರ ಐಟ್ ಪಾತ್ರ ಒಂಜಿ ಒಂಜಿ ಅಮ್ಮೆನ ಪಾತ್ರ ಮಗನ ಪಾತ್ರ ಬೊಕ್ಕೊಂಜಿ ಬಡಿದಿನ ಪಾತ್ರ ಇತ್ತೆ ಮೂಜಿ ಪಾತ್ರ ಉಂಡು ಅಂದು ಅಣ್ಣ ಐಟ್ ಎಂಕ್ ಎಂಕು ಅಣ್ಣ ಈ ಜಾಂಬವಂತನ ಅಲ್ಪ ಐಟ ಇಜ್ಜದ ಅಯ್ಯೋ ಐಟ್ ಜಾಂಬವಂತ ಇಜ್ಜೆ ಮಾರ ಎಂಕಲ ಕೆಪ್ಸ ಒಂದುಂಡು ಈ ಕೈಯಾದುನ ಪಾತ್ರ ಕೈಯಾದುನ ಪಾತ್ರ ಯಾನ ಪ್ರಹ್ಲಾದನ ಪಾತ್ರ ಆಯ್ತ ಪೋಯತ I ಹಿರಣ್ಯ ಕಶ್ಯಪನ ಪಾತ್ರ ಹಿರಣ್ಯ ಕಶ್ಯಪ ಇತ್ತೆ ಈ ಕೈಯಾದು ಓ ಸುರೇಶ ಒಂದು ಎಂಚಿನ ಕಟ್ಟು ಮೇ ದರ್ಪರ ಒಂದಿಜ್ಜಿ ಬಲ್ಲ ಮೇಡಿ ದರ್ಪರ ಅಮ್ಮ ಒಪ್ಪೆ ಅಮ್ಮ ಒಪ್ಪೆ ದಾದನ್ನ ಪ್ಲಕ್ಕಯ ಈ ಕೈಯದ್ದು ಮಾಡ್ನೆ ಆತ ಅವಳು ಅಡಿಗೆದ್ರು ಉಂಟು ಸೌಂಡ್ ಉಂಟು ರಪ್ಪ ಬತ್ತಾಲ ಪರ್ಫೆಕ್ಟ್ ಅತಿ ಒಂದು ಒಂದು ಎಂಚಿನ ಮಾರ ಈತ ಮಲ್ಲ ಗೋಣಿ ಗಟ್ಟ ಎನ್ನೆ ಪೆಲಕಾಯಿ ಮೀನಿ ಗಟ್ಟಾರ್ದು ಕಾಣತಾನ ಆಹಾ ಅರ ಬುಡ್ಪಾವು ಬುಡ್ಪಾಡ ಬುಡ್ಪ ಒಂದು ದಾದ ಮಾರ ಒಂದು ಯಬ್ಬ ಎಂಚಿನ ಮಾರ ಒಂದು ಏರಿ ಒಂದು ಆ ಒಂದು ನಮ್ಮ ಭಾಗವತಿರ್ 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 ಇಂಚನಲ್ಲ ತರ್ಪಣ ಮಾರ ಎಂಚಿನ ಭಾಗವತಿರ್ ಮಾರೆ ಕನ್ನಡಿಡೊಂದು ಆಟ ಇತ್ತು ಆಟ ಪುರಾದ ಚೌಕಿಡಿ ಜೆತ್ತಿ ತೇರ ಬರ್ಂಬುದು ಕೊಡಿದು ಲೇಪಾಡ್ದು ಕೊಡತ್ತೀರ್ ಈ ಬತ್ತನ ದಾದ ಮಾರ ಶೆಡ್ಡಿದು ತುಪ್ಪ ದಾದ ಪೆಲಕಾಯಿ ಬರ್ಂದಿದ್ದು ತುಪ್ಪ ಮಾರಿ ಸಂತಾನಾಲು ಬುಲ್ಪಚ್ಚಿ ಬುಲ್ಪಚ್ಚಿ ಓಟೆ ಬುಕ್ ಸೈಪುಣ್ಣ ಮುಲ್ ಬೇನೆ ಒಂದುಂಟು ಓಟೆ ಮತ್ತ ಹಾಕದಂದು ಏರಿಯ ಗೊತ್ತು ದಯ ಅಲ್ಲ ತಾತರು ಭಾಗವತಿರ್ರೆ ನಮ್ಮಡಿ 1.5 ಲಕ್ಷ ಉಂಡು ಅನ್ನಡ ಐಕ್ ಒಂಜಿ ಎಲ್ಲಿ ಆಟ ಒಬ್ಬ ಅಂದು ಆ ಆಟಗೊಬ್ಬ ರೀತಿ ನಾಲ್ತಲೆ ತಾತ ಅಂದು ಪ್ರಸಂಗ ಪೂರ ತಯಾರುಂಡು ಭಕ್ತ ಪ್ರಹ್ಲಾದ ಅಂದು ನಿಖಿಲ ಅಧಿಕ ಪ್ರಸಂಗ ಅವೇ ನಮ್ಮೆರು ಇಮ್ಮೆ ನಿನ್ನ ಅಮ್ಮೆನೆ ಆಹಾ ಎನ್ನಮ್ಮೆರ ಆರತ್ತು ಆ ಪ್ರಸಂಗೋಡು ಆರೆ ಎನ್ನಮ್ಮೆರು ಪ್ರಸಂಗಡಿ ಅಮ್ಮೆ ಯಾನು ಮಗೆ ಮಗೆ ಕೈಯದುಲ ಇಲ್ಲೋಲು ಉಲಾಯಿ ಉಂಡ ಸ್ತ್ರೀ ಪಾತ್ರ ಎಂಕಿತ್ತೆ ಚೆಂಡೆ ಮತ್ತ ಪುರ ಚೆಂಡೆ ಚೆಂಡ ತಿರುಗಿ ಚೆಂಡೆ ಫುಲ್ ಯಾನ್ ಅಮನ್ಪು ಬೆಂಜಿ ಸೌಂಡ್ ಕೊನ ಪೋತೇನಾ ಓ ಅಣ್ಣ ಲೇ ಒಂದು ತಾತ ಮಾರ್ರೆ ಅಣ್ಣ ಯಾ ಬರ್ಪೆ ರೆಡಿ ಅದಿಪ್ಪೆ ಲೆಪ್ಲೆ ಬರ್ಪೆ ಅಪಗ ಇಂದೆ ಭಾಗವತಿರ್ರೆ ನಮ್ಮಡ ಗದ್ದೆ ಪುರಿಜ್ಜಿ ನೆಟ್ಟೆ ಸುಧಾರ್ ಪುಡಿ ಹಿರಣ್ಯ ನಿಖಿಲ ಆಟ ಮತ್ತ ಗೊಬ್ಬರನ ಕಂಜಿ ಬಗಾತಿರ ಲೆತಾರ್ಪುನಜಿ ಕ್ರಮ ಉಂಡು ಅಂಚನೆ ಲೆತ ಬರು ನಿಖಿಲ್ ಒಟ್ಟಾರೆ ಗೋಣಿಟ್ ಪುರ ಚೆಂಡೆ ಬರ್ತದೆ ಸರಿ ಸರಿ ಪುರ ಚೆಂಡೆ ಪುರ ಉಂಟು ಚಾರ ನಾ ಒಂದು ಬಾತೋಣ ದೇಡಲ್ಲ ಒಂದು ಬಾತೋಣ ಉಂದದಾಯ ಗೊತ್ತಾಂಡ? ದಾಯೆಗ್? ಒಂದು ನಿಕ್ ಪತ್ತೊನಾರ. ಪದವನಾರ. ಹಾ. ಒಂಜಿ ಇರೆಗ್ ಒಂಜಿ ಚಾ. ಅತ್ತೊಂಜಿ ಭಾಗವತಿರು ಒಂಜಿ ಲೆಪ್ಪಾದ ಮಾರ ಒಂಜಿ ಏನು ಆಸನದ ವ್ಯವಸ್ಥೆ ಮಲ್ತಿಜ್ಜಿ. ಚೆಂಡಪುರ ಕಾಯ್ತದಾರತ್ತ ಚಾಪುಡುಂಡ? ಚಾಪುಡು ಕರೆಕ್ಟ್ ಉಂಡು. ಹಾ, ಚಾಪುಡೆಂಡು ಚಾಪುಡೆಂಡು. ಕುಡರ ಪಂಚಿ ಮಲ್ಪಲೆ. ಚಾಪುಡೆಂಡು ಚಾಪುಡೆಂಡು. ಹಾ ಸರಿ, ಇತ್ತೆ ಪ್ರಸಂಗ ಪೂರ ಶುರು ಆತ. ಇದು ಒಂದು ಎಂಕ್ವೈರಿ ಅರತ. ಒಂದು ದಾಯೆಗ್? ಅವು ಪೋದು ಪಾಯಸ ಕಲಡ್ಡವು. ಹಾ, ಪಾಯಸ ಕಲಡ. ಹಿರಣ್ಯ ಕಶ್ಯಪು ಅವನಿಗೆ ಗದೆ. ಗದೆ. ಹಾ, ಗದೆ ಗದೆ ಮತ್ತೊಂದುಂಟು. ಈ ಮಗೆ ಆತ. ನಿಕ್ ಬುಕ್ಕ, ನಿಕ್ ಬುಕ್ಕ ಬರ್ರ, ನಿಕ್ ಬುಕ್ಕ ಬರ್ರ. ಸರಿ ಸರಿ, ಬುಕ್ಕ ಬರ್ರ. ಸುರುಮಲ್ ಬುಕ್ಕ ಆಟ. ರ್ಯಾನ್ ರೆಡಿ. ಹಾ ಸರಿ, ನಿಕ್ಲೆ ಗೊತ್ತುಂಡದ ಪಾತ್ರ ಬರ ಗೊತ್ತುಂಡು. ಗೊತ್ತು, ಒಂಚೂರು ಚೂರು ಬರ್ಪುಂಡು. ಹಾ ಸರಿ ಸರಿ. ಓಟಿ ಕುಂತಿ ಏನು ಸುರು ಮಲ್ತಜಿ ಪೀಟಿಗೆ ಪೂರ ಔಟ್. ಪೀಟಿಗೆ ಪೂರ ಹಾಕಿ ಬುಕ್ಕ ಪೋಪುನ. ನಿಕ್ಲೇನ್ ಪಾತ್ರದ ಆಟ ಅತ್ತು. ಅಂಬು ಅವೇರಿ ಅಂಬೇರಿ ಅಂಬೇರಿ. ಅಂಬತ್ತು ನನ್ನಲ್ಲ ವೈಪರೆಂಡ್ ದಮ್ಮು ಕಟ್ಟಿ ಅಂಬು ರೋದಲ ಡೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೋಳು ಅಂಬಿ ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುಡದಿ ಆತ್ಮಜೆಗೆ ಪುಣ ಮಾಡುದು ವರ್ಣಿಪಿನಿ ಕಥಾಮೃತವ. ವೇದಿಕೆಗೆ ಬತ್ತ. ವೇದಿಕೆಗೆ ಬತ್ತ. ನಿನ್ನ ಪರಿಚಯ ಪ್ರಭ ನೋಡಿ. ಎನ್ನ ಪುದರ್ ಉಂಟ? ಯಾನೆ ರಮೇಶ್. ಈ ರಮೇಶ್ ನಿಂಗೆ ಗೊತ್ತುಂಟು. ಆಟ ನಿನ್ನ ಪುದರ್. ಆಟ ಪುದರ್. ಹಿರಣ್ಯ ಕಶ್ಯಪ್ ಎಂದರೆ ನಾನಿ. ಹಿರಣ್ಯ ಕಶ್ಯಪ್ ಸೋನಿಯಾಪುರದ ರಾಜನಾದ. ಅವು ಸೋನಿಯಾಪುರ ಸೋನಿತಾಪುರ. ಸೋನಿತಾಪುರ. ಸೋನಿಯಾಪುರ ಒಲ್ಲಿ? ಅವು ಇಟಾಲಿ. ಸೋನಿತಾಪುರ. ಸೋನಿತಾಪುರದ ರಾಜನಾದ ನಾನು ಸಂತೋಷನ್ನೇ ರಾಜ ಆಳುತ್ತಿದ್ದಾರೆ. ಸಂತೋಷನ್ನೇ ರಾಜ್ಯ ಅಲ್ಲ ನಿಕ್ಕಿದಾನೆ. ಸಂತೋಷದ ರಾಜ್ಯ ಆಳೊಂದುಳ್ಳೆ. ಸಂತೋಷದಿಂದ ಸಂತೋಷ ರಾಜ್ಯ ಆಳೊಂದುಳ್ಳೆ. ಎಂಕೋರಿ ಮಗೆ ಉಳ್ಳೆ. ನಿಕ್ಕೋರಿ ಮಗೆ ಉಳ್ಳೆ. ಮಗೆ ಎಂಕ್ ಮಗೇನೆ ಎಂಕ್ ಮಗೆಲ್ಲ. ಮಗಲ ನಿನ್ನ ಇಲ್ಲಲ್ಲ ಅಂಡ್ ಮೂಲು ಮಗಿ. ಮಗಿ. ಆಯ್ ಮಗಿಯಿಂದ ಪನಾರ ಬಂತಿ. ಸರಿ. ಪ್ರಹ್ಲಾದೆ. ಎಂಕೋರಿ ಮಗೆ ಉಳ್ಳೆ. ಪ್ರಹ್ಲಾದೆ. ಆಯನ್ ಲೆಪ್ಪು. ಎನ್ನ ಮಗೆ ಆಯನೇನೆ ಗಂಜಿ ಮಠಕ್ಕೆ ಕಡುಪುಡ್ದೆ. ಗಂಜಿ ತಿನ್ರಾಗ ಗುರುಮಠಕ್ಕೂ. ಎನ್ನ ಮಗನೇ ಯಾನು ಗುರುಮಠ ಕಡುಪುಡ್ದೆ. ಆ ಏತು ಕಲ್ತದೆ ಏತು ಓದುದೆ ಏತು ಪಾಸ್ ಆತೆ ಬಂಡದು ಎಂಕ್ ತಾನೆ ಗೊತ್ತು. ಲೆತ್ತದು ಕೇನೊಂದಿಲ್ಲ. ಮಗ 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 ಏರೇ ನಿನ್ನ ನಮ್ಮ ಲೆಪ್ಪುನ ಜೋರು ಲೆಪ್ಪು. ಮಗನೇ ಪ್ರಹ್ಲಾದ. ಅಬ್ಬಾ ಪೂರ ತಲ್ಲು ಬೆತ್ತೆ ಅತ್ತೆ ಪ್ರಹ್ಲಾದೆ ಮಾರ್ರೆ ಎಂಬೆ ಮೈಸಾಸುರೇನೆ. ಆ ನಮ್ ನೆರಪ ಐತಿ ಒಂದು ವರ್ರೆ ಪ್ರಹ್ಲಾದೆ ಪ್ರಹ್ಲಾದೆ ಸೌಮ್ಯಡ್ ಬಲ ಸೌಮ್ಯಡ್ ಬಲ ಅಪ್ಪನ್ ಲೆಪ್ಪು. ಅಪ್ಪ ಏಕೆಪ್ಪ ಲೆತ್ತ ಕೆಪ್ಪೆ ನಿನ್ನ ಅಮ್ಮೆ ದಾಯಪ್ಪ ಲೆತ್ತಾರು. ಅಪ್ಪ ದೋಯಗಪ್ಪ ಲೆತ್ತರು. ಮಗ ಪ್ರಹ್ಲಾದ ನಿನ್ನ ನಾನು ವಿದ್ಯಾಭ್ಯಾಸಗಂದು ಗುರುಕುಲಕ್ಕೆ ಕಡುಪುರ್ನ. ಸರಿ. ಈ ಅಲ್ಲಿ ದಾದ ಓದುದ ದಾದ ಕಲ್ತದ ಒಂಚೂರು ಪನ್ವನ. ಅಪ್ಪ ಇಲ್ಲರ್ದು ಪೋಯ್ನ ಯಾನು ಸೀದಾ ಗುರುಕುಲಕ್ಕೆ ಪೋಯ. ಅಡಿಗೆ ಪೋಡದೆ ಬುಕ್ ಓಟಿ ಪೋಪ ಅನ್ನೊಂದು ಅಡಿಗೆ ಭಾಗವತಿರ ದಾದಿ ಗುರುಕುಲಕ್ಕೆ ಪೋಯ. ಅಪ್ಪಗ ಗುರುಕುಲ ಬಂಡೇರು ಒಂಜಿ ಇತ್ತು ಪೊಯ್ಯ ಪತ್ತೊಂದು ಬಲ ಅಂದು ಬಂಡೇರು ಸಾರ್ನೆಗೆ ನೀವು ಪಾಡ್ಬೆತ್ತೆ ದಾಯೇದಕ್ಕೇನು ಪೊಯ್ಯ ಪೊಯ್ಯದ ಗಣತಿನ ಪೊಯ್ಯದ ಮಿತ್ತೆರಡು ಹೊರ ಪಂಡದ ಬರೆ ಪಾಯ್ರು. ಈದಾದ ಮಂತ ಯಾನು ಅರ್ರಿ ಪಂಡದ ಬರೆಯ. ಅಯ್ಯೋ ಎಂಚಿನ ಅರ್ರಿ ಪಂಡದ ಬರೆಯ. ಬ್ಲನ್ಸೇರಿಯ ಕಜ್ಜಾರಿಯ ಅರಿ ಅರಿ ಹೋ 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 ಹರಿ ಉಳ ಹಿಡ್ದು. ಹಾ ಹೋಚಿ ಡಮ್ಮು ಕಟ್ಟಿದ್ ಪೋಪೆ ನಾನು ಇಪ್ಪಾಡು ಬತ್ತಿ ಚಿಂದ ಸನ್ನೆ ಮಿರಡ ಅರಿ ಅರ್ರಿ ಪಂಡದ ಬರೆಯ. ದಾಯ ಅರಿಂದು ಬರೆಯ. ಅರಿ ನಮ್ಮ ವಿರೋಧಿ ಆತ. ಅವೇಂಚಪ್ಪ ನಿನ್ನ ನಿನ್ನ ಚಿಕ್ಕಪ್ಪನ ಕೆರ್ನೆ ಏರು ಹರಿ ಹರಿ. ಆ ಚಿಕ್ಕಪ್ಪನ ದಗಲ್ ಬಾಜಿ ಮಲ್ತಿಪ್ಪಡು ಅಂತ ಕೆರ್ನೆ ಅಂತ. ನಿನ್ನ ಚಿಕ್ಕಪ್ಪನ ಕೆರ್ನೆ ಹರಿ ಕುತಂತ್ರಡು ಕೆರ್ನಿ ಅಂಚಾದು ಹರಿ ನಮ್ಮ ಶತ್ರು. ಅಂಚಾದು ಈ ಏಪಲ ಹರಿನಾಮ ಸ್ಮರಣೆ ಮನ್ಪೆರಬಲ್ಲಿ ಇಜ್ಜ ಪೆನ್ನಪ್ಪ ಹರಿ ಇಜ್ಜಿ ಹರ ಹರಿ ಹರ ಹರಿ ನಡಪುಲೈ ಹೋದು ನಿನ್ನ ಹರಿನ ಅತ ಹರಿ ಹರಿ ಪಂಡಲ್ ಒಂಜಿ ಕೇನು ಜರತ ಮಾರ ನಡಪುಲೈ. ಇತ್ತು ನಿಕ್ಕು ಕೋಪ ರೌದ್ರ ರೌದ್ರಾಡು ಇತ್ತು ಏರೆಲ್ಲೆ ಪೋಡು ನಿನ್ನ ಬುಡಿದಿಲ್ಲೆ ಪೋಡು ಬಡದಿಲ್ಲ ಲೆಪ್ಪು ಬುಡದಿಲ್ಲೆಪ್ಪು. ಓ ಜಲಜ ನಮ್ಮಲ್ ಭಾಗತೇರ್ ಲೆಪ್ಪು ನಾ ಬಲ್ದೇರೆ. ಓ ಜಲಜ ನಿನ್ನ ಬುಡಿದಿಲ್ಲ ಪರ ಪನ್ನತ್ತೆ ಪ್ರಸಂಗದಲ್ಲ ಎಡ್ತಿ ಬುದ್ಧಿದಿಲ್ಲ. ಎಂಕ್ ಬೊಡೆದಿಂಡ. ಕಯಾದು ಕಯಾದು ಲೆಪ್ಪು. ಸಯ್ಯದು ಸಯ್ಯದೇರಿ. ಅತ್ತು ಉಸ್ಮೋನ್ ಕಯಾದು ಲೆಪ್ಪು. ಬಡದಿ ಕಯಾದು ಬಲ ಇಡಿ. ಸರಿ ಆಯ್ ಬರ್ರೈತೆ. ಬಚ್ಚು ಅಣ್ಣ ಆಟೋಡು ಸ್ತ್ರೀ ವೇಷ ಪುನಃ ಈ ವೇಷ ಭಾರತಜಿ ಏರಿ ಎಂಬಿ ಅಂಚೆನೆ ಅಂಚೆನೇನಾ? ಹಾ ಲೆಪ್ಪು ನಿನ್ನೆತ್ತೆ ಬತ್ತದತ್ತ ನಿನ್ನ ಕಂಡನ್ಯಾಯಿ ಪ್ರಾಣಕಾಂತ ಅಂದ ಲೆಪ್ಪು. ಹಾ ಲೆಪ್ಪು ಲೆಪ್ಪು. ಐಸ್ಕಾಂತ ಕರ್ಬ ಇಲ್ಲ ಪನೆ ಇತ್ತ ಐಸ್ಕಾಂತ ಅಲ್ಲ ಕರ್ಬಲ್ಲ ಸಮ್ಮೇಳನ ಮೂಲು ಮಾರಿ ಬತ್ತನೆಯ ಪ್ರಾಣಕಾಂತ. ಪ್ರಾಣಕಾಂತ ನಿಖಿಲ ನಾರಾಯಿಗ ಅರ ಪಾಡೋಡ್ ನನ್ನ ಪ್ರಾಣಕಾಂತ. ಅವೇರು ಪ್ರಾಣಕಾಂತೆ ಈ ಪ್ರಾಣಕಾಂತ ಈ ಪ್ರಾಣಕಾಂತ ಯಾನೇನಾ? ಪ್ರಾಣಕಾಂತ ಲೆತ್ತರಿ ಯಾನ್ ಲೆತ್ತೀಜಿ ಬಾಗ ತೆರಲೆಪ್ಪರ ಈರು ಲೆತ್ತರಿ ಅಂದ ಅಂದ ದಾಯಿ ಪೋದು ಕನಕ್ ಪೂಲು ದಾಯ ಲೆತ್ತನ ವಿಷಯ ಪನ್ ವಿಷಯ ಪನ್ ಲೆತ್ತಿರಿ ಹಿಂಗ್ ಮರತ್ತಿನ ದಾಯ್ ಮರತ್ತದ ಒರ ನೆನಪು ಮಲ್ತು ನಿಜನ ಚೆಂಡೆ ಹಾಕಬೇಕು ಪನ್ ವಿಷಯ ಪನ್. ಬಡದಿ ನಮ್ಮ ಮಗೆ ಪ್ರಹ್ಲಾದಿ ಆಯನ ವಿದ್ಯಾಭ್ಯಾಸಕ್ಕೆಂದು ಗುರುಕುಲಗ ಕಡ್ಪುರ್ನ ಆ ನಮ್ಮ ಮಗೆ ಪ್ರಹ್ಲಾದೆ ಅಲ್ಲಿ ಗುರುಕುಲ ಪೊಯ್ಯಡು ಹರಿಂದು ಬರ ಅರಾಂದು ಬರ ಕಲ್ಪಾಂಡ ಆಯೆ ಪೊಯ್ಯಡು ಹರಿಂದು ಬರೆಯಂದಿಲ್ಲಿ ಹರಿ ನಮ್ಮ ವಿರಾಜಿ ಅತ್ತ ಆ ನಮ್ಮ ಹರಿ ನಾಮ ಸ್ಮರಣೆ ಮಂತಂದಿಲ್ಲೇ ನಿನ್ನ ಮಗೆ ಆಯಗ ಇದಾದ ಮನ್ಪಡು ಒಂಜ ಆಯನ ಬಾಯಿಡಿ ಹರ ನಾಮ ಸ್ಮರಣೆ ಬರ್ಪಾಡು ಇಜಿನ್ನ ಆಯ ಹರಿಂದು ಪನ್ಪುನಂದನ್ನ ಒಂಜಿ ನಿಮಿಷ ಬಾಗ. ಏನೇ ಪೂರ ಒಂದೇನು ಪೂರ ಎನ್ನ ತಿಗಲೆಡಿ ಜೀತ್ ಬೋಪುಣ್ ಮಾರೆ ನಿಕ್ಲೇಗೆ ಪೂರ ಆಟ ಕಲ್ಪ ಉಂಡ ಉಂದು ಉಂದು ಆಯ್ತಾ ಮಾರೆ ಅವು ಅರ್ಕಂಜ ಅವು ವಿಸ ಎಲ್ಲೇಟು ಕೊನರುಡು ಬಕೆಟ್ ಪೂರ ಇಂಜಿನ ಅತ ಅವು ಬಯತದಲ್ಲ ಚೊಂಬು ದಿಕ್ಕಿ ವಿಸ. ಒಂದೇ ನಿನ್ನ ತಿಗಲೆಡಿ. ಇಂದ ಒಂದು ದಾದಾ ವಿಸ ಒಂದು ಹಾಲ ಹಾಲ ಹಾಲ್ಕ ಹಾಲ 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 ಒಂದೇನು ಈ ನಿನ್ನ ಮಗಕ್ಕೆ ಪರ್ಪಾವಡು. ಅಯ್ಯೋ ತೀವಿರೇ ಎತ್ತದ ಬಲ್ಲಿ ದುಃಖ ಭಾವ ದುಃಖ ಭಾವ. ಅಣ್ಣ ಸೈತಿನೆಲ್ಲ ಬಿಳಿಪುನತ್ತು ದುಃಖ ಭಾವ ಒಂಚೂರು ನಾಟಕೀಯವಾದ ಸರಿ ಆಯ ಬಿಳಿಪುನ ಕಾಲ ಅರ್ಥ ಉಂಡು ಈ ದಾಯ ಬಿಳಿಪುನು ಬಡದಿ ಎನ್ನತೆ ಎಂಚಿನಲ್ಲ ಮರ ಕಟ್ಲೆ ನಿಗಿಲೇನ್ ಪತ್ತೊಂದು ಆಟ ಆತು ಇತ್ತೆ ಈ ಪೋಡು ಮಗಲ್ಲೆ ಪೊಡಿ ಗೊತ್ತಾಟ. ಮಗಲ್ಲೆ ಪೊಡಿ ಲೆಪ್ಪು ಮಗನ್ ಲೆಪ್ಪು. ಮಗ ಮಗ ಪ್ರಹ್ಲಾದ ಅಮ್ಮ ಈ ಓಡೆ ಕಬಡ್ಡಿ ರೇಟ್ ಬತ್ತರ್ನ ನಿಧಾನ ಬಲ ಅಮ್ಮ ಲೆಪ್ಪುನ ನಿಧಾನ ಬಲ ಒಂಜೊಂಜಿ ಮಲ್ಪು ಏನಾರ್ದು ಬಲ್ಲಿ ಮಾರೆ ಸಿಕ್ ನಿಧಾನ ಬಲ ಮಗ. ರಾಜಸ್ಥಾನದ ಮೈದಾನಲು ಮಂದಿರಿ ಮಾರನ ಜೋಕುಲ್ ನೊಟ್ಟುಗು ಬಂದಿತ್ತೆ ಆತ ಬೋರ್ತಾವನಗಿನ್ನ ಸೊರಕೆಂಡು ಮಗ ಪ್ರಹ್ಲಾದ ಬಲ ಪನ್ಪುಣ ಲೆತ್ತರಮ್ಮ ಲೆತ್ತರಿ ಇಬ್ಯಾಕ ಒರ್ರ ಪನ್ನತ್ತ ಮಾರೆ ಈ ಕೊಂಬುಡಿ ಎಲ್ಲ ನನ್ನಲ್ಲ ಪ್ರಹ್ಲಾದಿ ಒಂಚೂರು ಸೌಮ್ಯಡ್ ಪಾತೇರಿ ಸೌಮ್ಯಡ್ ಪಾತೇರಿ. ಸೌಮ್ಯ ಮುಲ್ ಬೈಜುಲು ಸೌಮ್ಯ ಬೈಜುಲು ಮುಲ್ಪದ ಸೌಮ್ಯತ್ ನಿಧಾನ ದೊನಿಟ್ಟು ಪಾತೇರಿ ಪಾತೇರಿ. ಅಮ್ಮ ದಾಯಿಗು ಲೆತ್ತರು ಮಗ ನಿನ್ನ ಕಲ್ಪರಂದು ಗುರುಕುಲಕ್ಕೆ ಕಡ್ಪುಡಿಯ ಮಗ ಅಂದು ಅಲ್ಲಿ ದಾದ ಮಲ್ತ ಮಗ ಅವಳು ಏನಡ ಹರ ಅಂದು ಬರೆ ಬೈರು ಏನ ಅರಿಂದು ಬರೆ ಅಮ್ಮ ಅವು ತಪ್ಪತ್ತ ಮಗ ತಪ್ಪು ಅರಿಯಗ್ನ ಶತ್ರು ಅತೆ ಒಪ್ಪ ನಿನ್ನ ಮಿತ್ತು ಕೋಪಡುಲ್ಲೇರಿ ನಿಕ್ಕ ಈ ವಿಷರು ಕೊರ್ರ ಪತ್ತೇರು ಮಗ ಕೊರ್ರ ಪತ್ತೇರು ವಿಷ ಕೊರ್ರ ಬಂತೇರ ಅತ್ತಮ್ಮ ಕೊರ್ಲೆ ಕೊರ್ಲೆ ಅತ್ತಮ್ಮ ಪರ್ಪುಣಕ್ಕೆ ಪರ್ಪುಣಕ್ಕೆ ಕೊರ್ಪುಣಕ್ಕೆ ಈರೆ ಈರೆ ಈ ನಮ್ನೆ ಮಲ್ಪುವಾರು ಯಾನು ಡೈಲಿ ಪರ್ಪೆ ಅವಲ್ಲ ವಿಷಾನೆ ಒಂದುಲ್ಲ ವಿಷಾನೆ ಆಯ್ತು ಚುಚೂರು ಸೈಪೇರು ನೆಟ್ ರಪ್ಪ ಸೈಪೇರು ಅವ್ರು ಕೊರ್ಪರ್ನ ಕೊರ್ಲ ಮೋರ. ಅಯ್ಯೋ ದೇವರೇ. ಅಮ್ಮ ಶಿವ ಶಿವ ಅತ್ತ ಮಾರ ಪರ್ನ್ಯ ಪೂರ್ಣಿ ಪೊಂಜವು ಲಕ್ಕೋ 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 ಲಕ್ಕೋ. ಅಮ್ಮ ಇತನಿಕ್ ಆಶ್ಚರ್ಯ ಆಶ್ಚರ್ಯ ಈ ವಿಷ ಬರ್ತೆ ಆಂಡಲ ಆಯ್ ಸೈತಿ ಇಜೆ ಆಶ್ಚರ್ಯ. ಮಗ ಅಮ್ಮ ದಾಲಾಯ್ಜ ದಾಲಾಯ್ಜಿ ದಾಲಾಯ್ಜಿ ದಾಲಾಯ್ಜ ದಾಲಾಯ್ಜಿ ದಾಲಾಯ್ಜ ದಾಲಾಯ್ಜಿ ಈ ಅಪ್ಪನ ಪೋಡು ತೇರ್ ಬರ್ರ ಅಮ್ಮೆ ಬರ್ರ ಅಮ್ಮೆ ಬರ್ರ. ಯಾ ಪೋಡಿ. ಈ ಪೋಡ್, ಈ ಪೋಡಿ ಪೋಡಿ. ಇರ್ ಪೋಲ ಮೀರೋರ. ಇರೋರು ಪೋಡಿ. ಯಾಪುಕ ಬರ್ಪೆ. ಬರ್ಪುನ್ನೆ ಬರ್ಚಿ ದೇವೇರ್ ನಾಜ ಬಂತ. ಪೋ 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 ಈ ಪೋಪುನ್ನೆ. ಭಾಗವತರು ಒಂದು ಅಲ್ದಿ ಓಡು. ಒಂದು ಮೂಲೆ ಎನ್ನ ತಿಗಲೆಡೆ ದಿಲೆ. ದಿಕ್ಕ ಮಜೋ ಮಾರಿ ನಿಗ್ಲೇಡ ಪಲ್ಲಿ ಮಾರೆ ಪಾತೇರ್ದು ಸೆಕ್. ಇತೇರ್ ಬರ್ರಾ. ಈ ರೆಂಗೋ ತುಜಿ. ನಿನ್ನ ಅಮ್ಮೆ ಬರ್ರ. ಬರಡು. ಪಾತೇರಾಡ. ತಾಂಬೆ ಎಂಚುಲ್ಲ. ಏನು ಸರ್ ಇಲ್ಲ. ನಿಗಿಲ್ಲ ಇಲ್ಲಲ್ ಪಾತೇರ ಬಣ್ಣತ್ತಿ ಪ್ರಸಂಗ ಡಿಯಾಡ ಜೋರ್ಡು ಪಾತೇರು. ಮಗ ಪ್ರಹ್ಲಾದ ಅಪ್ಪ ಇನಾನು ಯಾ ನಿಕ್ ನಿನ್ನ ಅಪ್ಪೆ ಇಸ ಕೊರ್ನಲ್ಲ ಈ ಬದುಕುದು ಬತ್ತ ಅಂದು ಅವೆಂಚಂದು ಪನೊಲಿಯಾ ಪೂರ ಅರಿರ್ದು ಎನ್ನದಾಲಿಜ್ಜಿ. ಅರಿಯೇ ಉಂಡು ಓಲ್ ಮಾತು ಅರಿ ಬಿರ್ಕದೆ ಎಂದು ಗೊತ್ತು. ಸ್ಟೋರ್ ದಾರಿ ಜಾಸ್ತಿ ನಿಂಗಿದೆ ಅಂದ ಅಂದು. ಸರಿ. ಅಯ್ಯೋ ಇತ್ತೆ ಈ ನಿಕ್ಕಿನ ಹರಿಯುಲ್ಲೇನಾ? ಹರಿ ಓಲಲ್ಲುಲ್ಲೆ. ಮಾತಾಡ್ಲ ಅರಿಯುಲ್ಲೆ. ನಿನ್ನ ಹರಿಯುಲ್ಲತ್ತ ಆ ಈ ಕಂಬಡುಲ್ಲೇನಾ? ಅವಳಲ್ಲಪ್ಪ. ಅಪ್ಪ ಅಟೆ ಪೋಯಿ. ಇಂದ ಮೂಲು. ಅಪ್ಪ ಅಟೆ ಪೋಯಿ. ಇಂದ ಮೂಲು. ಅಪ್ಪ ಮೂಲು ಬತ್ತುನ. ಅಲ್ಲ ಅಲ್ಲ ಇಂದ ಮೂಲು. ನರಸಿಂಹ ಬರ್ರ, ನರಸಿಂಹ ಬರ್ರ, ನರಸಿಂಹ ಬರ್ರ. ಅಲ್ಲಲ್ಲ ಪಿಲಿ ಪಿಲಿ ಬತ್ತುನ. ಅಪ್ಪ ಪಿಲಿ ಬತ್ತುನು. ನರಸಿಂಹ ಬರ್ರ. ಹತ್ತು ಮಾರೆ ನರಸಿಂಹೆ ಬರ್ತದೆ ಇಂಬೆ ಪಿಲಿಗೊಬ್ಬೊಂದುಲ್ಲೆ. ನಿಗಿಲ್ ಸತ್ಯ ಪನ್ಪೆ ನಿಗಿಲೆಗೆ ಆಟ ಬಲ್ಲಿ ದೇವೇರ್ ನಜ ಪನ್ಪೆ ನಿಗಿಲೆಗೆ ಆಟ ಅಲ್ಲ ಬಲ್ಲಿ. ನಿಗಿಲೆಗೆ ನಾಲ ಇಲ್ಲ ಮಗುರುಜಿ. ಆಯೆ ನಿನ್ನ ಆಟ ಗೊಬ್ಬವನ ಒಲ್ಲೆ ಆಯನ ಲೆಪ್ಪು ಸುರೂಕ ಆಯನ ಲೆಪ್ಪು ಲೆಪ್ಪೆ. ಸತ್ಯ ಪನ್ಪೆ. ಎನ್ನ ಲಡ್ಡೆ ನಿನ್ನ ಆಟದ ಲೆಕ್ಕನೇ ಆತಿಜಿ ಅವು ಎಂಜಿನ ಆಟನ ಮಾರೆ. ಆಯ್ ಬತ್ತೆ ಆಡನೆ ಪಾತ್ರೆ ಆಯ್ ದುಡ್ಡು ಕೊಡ್ತುನ ಆಯತ. ದಾದಾ ಒಂಜಿ ಚೌಕಿಡ್ ಕುಲ್ದ ಮಾರ್ರೆ ಒಂದು ಚಾ ಚಟ್ಟ ಮಾಡಿದ ವ್ಯವಸ್ಥೆ ಇಜ್ಜ. ನಿಕ್ ಬೆಚ್ಚ ಮೆಚ್ಚ ಚಾ ಮೈಪೋಡ್ ನಿಕ್ ಬೆಚ್ಚ ಬೆಚ್ಚ. ಈ ಆಟ ಗೊಬ್ಬವೆ ಬಂತಾನ ಮುಕ್ಲೇಂ ಪೂರ ಸೆತ್ತರ್ತದ ಆಟ ಗೊಬ್ಬ ದಾದ ಮಾರ್ರೆ. ಆಟ ಅಂದ್ ಪನ್ಪುನ ತುಳುನಾಡದ ಗಂಡು ಕಲೆ ಅವೇ ಕವ್ವೆ ಐನಂಜಿ ಬೆಲೆ ಉಂಡು ಅವೇ ನೇರ್ ಗುರುಮುಖೇನವಾದ ಕಲ್ಪೇರ ಅಗ್ಲೇ ಆಟ ಗೊಬ್ಬವಡು ಒಟ್ಟಾರೆ ಆಟ ಗೊಬ್ಬನತ್ತು ಗೊತ್ತಾಡ. ನಿಕ್ಕೋಲ ದುಡ್ಡು ಕೊಡ್ದು ಆಟ ಗೊಬ್ಬವಡು ಕಟ್ಟಿಲ್ ದಾಜಿ ಮೇಲುಂಡು ಓಣೊಂಜಿ ಮೇಲಲ್ಲೇ ಪದ್ ಗೊಬ್ಬು ಮಂದಾರ್ತಿ ಸುಂಕದ ಕಟ್ಟೆ ಧರ್ಮಸ್ಥಳ ಮೇಲ ಪುರ ಉಂಟು ಅವೇನು ಗೊಬ್ಬವು ಗೊತ್ತಾಡ. ನೀ ಕಂಚಲ ದುಡ್ಡು ಮಾತ ಕೊರೊಡುಂದಾಂಡ ಇಂಚಿ ನೆಡೆಡ್ಡೆ ಚಾವಡಿಲ್ಲುಂಡು ಅಡೆಗು ಕೊಡು ಪ್ರೋತ್ಸಾಹ ಮಲ್ಪು ಗೊತ್ತಾಡ. ಆಟ ಬೊರ್ಚಿ ನಿಗಲೆಡ್ ಆಟ ಬಲ್ಲಿ ಆಪುಜಿ ನಿಗಲೆಡ್ ಆಟ. ಸರಿ ಭಾಗವತರ ಎಂಕಲ್ನ ತಪ್ಪಾಂಡು. ಸರಿ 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 ಮಲ್ಲೆಜ್ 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 ಬರ್ಚಿ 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 ಕಾರ್ಪರ ಪತ್ರ ಬರ್ಚಿ ಎಡ್ಡೆಡ್ ಇತ್ತಾರ ನಾನು ಅದು ಭಾಗವತರ ಎಲ್ಲ ಒಂಜಿ 14 ಒಂಜಿ ಫ್ರೀ ಇಲ್ಲಾರ ಅದಾನೆ ಒಂಜಿ ಆಟ ಉಂಡು ವಯಸ್ಸುಂಗನ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೆಲಿಕೆದ ಅರಸುಲು ಬೆಳ್ತಂಗಡಿ ತೀರ್ಪಿಗೆ ನೆಡ್ದುಂಬು ಕೊಡರ ಪುದರ್ ಪಲ್ಲೆಣ್ಣ. ರಂಜಾನ್ ಬೆಳ್ತಂಗಡಿ. ರಂಜಾನ್ ಈರ್ನ ಪುದರ್. ಸುಮನ್ ಧರ್ಮಸ್ಥಳ. ಸುಮನ್ ಧರ್ಮಸ್ಥಳ. ರಕ್ಷಿತ್ ಕಾಶಿಪಟ್ನ. ರಕ್ಷಿತ್ ಕಾಶಿಪಟ್ನ. ಯಶ್ವಿತ್ ಬೆಳ್ತಂಗಡಿ. ಯಶ್ವಿತ್ ಬೆಳ್ತಂಗಡಿ. ವಿಜಯಣ್ಣ. ಸಾಧಾರಣ ಎಂಕ್ ಆತದಲ್ಲ ಎಡ್ಡೆ ಆತ ನೆಕ್ಲ ಒಂಜಿ ನಾಟಕ ಲೆಕ್ಕ ಪೋತುಂಡು ಐಟ್ ಜೋಕ್ಸ್ ಪಂಚಸ್ ದಾಲ ಇತ್ತಿಜೆ ನಿಕುಲ್ ಟ್ರೈ ಮಂತರು ಪಂಚಸ್ ಮಾಡ್ರೆ ಮತ್ತು ಆದ್ದಲ್ಲ ಎಫೆಕ್ಟ್ ದಾಲ ಇತ್ತಿಜೆ ಐಟ್ ಸ್ಕ್ರಿಪ್ಟ್ಲ ಸಾಧಾರಣ ಇತ್ತಿಂಡು ಖಾಲಿ ಆರ್ ಭಗವತಿಯರ್ನ ಪುದರ್ ಸುಮಂತ್ ಅತ್ತ ಸುಮಂತ್ ಈರ್ನೊಂಜಿ ಆ್ಯಕ್ಟಿಂಗ್ ಎಂಗೊಂಜಿ ಖುಷಿ ಆಂಡು ಬಾಕಿ ನಿಕುಲ್ ಸುಮಾರು ಮಿಸ್ಟೇಕ್ಸ್ ಮಾಡ್ತಾರೆ ಒಂಜಿ ಡ್ರೆಸ್ಸಿಂಗ್ ಪೊಣ್ಣುನ ಪುನಗ ಪೊಣ್ಣುನ ವೇಷ ಪಾಡೋಡು ಇಜ್ಜಿನ ಪಿಲಿ ಪನ್ನಗ ಪಿಲಿತ ವೇಷ ಪಾಡೋಡು ಒಂಜಿ ಗೆಟಪ್ ನಂಗೆ ಫೀಲಿಂಗ್ ಬರ್ಪುಂಡು ಒಂದು ಅಡೆಗೆ ಅಡೆಗೆ ನಿಕುಲು ಮಂತೊಂದು ಪೋತಾರೆ ನಂಗೆ ನಂಗೆ ಅಂಚಾತ್ ಸ್ಕ್ರಿಪ್ಟ್ಲ ಭಾರಿ ವೀಕ್ ಇತ್ತಂದು ಪಂಚಸ್ಲದಲ್ಲ ಅದು ಸ್ಟ್ರಾಂಗ್ ಇತ್ತುಜಿ ಒಂಚೂರು ಉದ್ದಲ ಪೋಂಡು ಸೊ ಓವರಾಲ್ ಎಂಕಿದೆಲ್ಲ ಆತ ಎಡ್ಡಾಜಿ ನಾಟಕ ಲಕ್ಕ ಇತ್ತು it is like ನಾಟಕ ಅಂದ್ರೆ ಇಂಟ್ರೆಸ್ಟಿಂಗ್ ಆಪುಂಡು ಕಾಮಿಡಿ ಇತ್ತುಜಿ ನಿಖಿಲ್ ಕಾಮಿಡಿ ಮನ್ಪರೆ ತೂಯರ್ ಅಂತು. So not very good. I wish you all the best. Thank you. ತೆಲಿಕೆದ ಕುಸಲ್ದ ಪಂಥದ ಬಲ ಮುಲ್ಪ ಬೋಡ್ತೀನಿ ತೆಲಿಕೆ ಆ ತೆಲಿಕೆ ಏತು ಕೊಡ್ತಾರೆ ಪನ್ನೆ ಪ್ರಕಾಶ್ ಪಂಡ್ರಲ್ಲಿ ಭಾಗವತಿದಾರನ ಮಾತ್ರ ಒಂಜಿ ಒಂಜಿ ಸಾಧಾರಣ ಒಂಜಿ ಸ್ಕ್ರಿಪ್ಟೆಡ್ ಒಂಜಿ ಎಡ್ಡೆ ಅದನ್ನ ಬಟ್ ಟೋಟಲ್ ಬೆತಕಲ ಸಾಧಾರಣ wish best of luck. Okay. ಸೋಲ್ಮೇಲು ಅಭಿನಮಲ್ದಿನ ನಿಖಲೆಗ್ಲ ತೂಯಿನ ನಮ್ಮ ಕಲಾಭಿಮಾನಿಲೆಗ್ಲ ಅಂಚನೆ ಸಹಕಾರ ಮಲ್ದಿನ ಮಾತಾ ಪ್ರಾಯೋಜಕರೆಗ್ಲ ವಂದನೆ ಮಲ್ತು ನಿನಿತೆಗೆ ಸೋಲ್ಮೇಲು. What's up, my child? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.